ಪೀತು 1000, ಅಚ್ಚು 10,000, ರೋಹಿತ್ 5,000. ಇವರ ಬರೆದಲ್ಲ ಗುಣ ಇಜ್ಜಿ ಈತ ಬಂತು ರೋಡ್ ಈತ ದಾನ ಮುಲ್ಪೋತಾನೆ ಹಚ್ಚು ಮಿಲ್ಲಿട്ട് ಬೇಲೆಜ್ಜ ಇಂದು ಯಾ ಪಳಿಂಚನೆ ಓರ್ಮಂಡೆ ವರ್ಪಣೆ ಬತ್ತದ ಸ್ವಲ್ಪ ಗೊತ್ತೊಂದೊಣ್ಣೆ ಬರ್ಪಣ್ಣೆ ಓರ್ಮಂಡೆ ಬತ್ತದ 2 ಸಲ ಬೀಡಿ ಹೋಯ್ತದ ಅಂಚಿಂಚಿ ಪೋಣಾಗ 10 ಗಂಟೆಲ್ಲ ಉಂಡು ಚಾಯಗ್ ಚಾಯ ಆತ ಬುಕ್ಕ ಅಂಚಿಂಚಿ ತಿರ್ಗದಾನ ಮಣಸಗಲ ಉಂಡು ವಣಸ ಮಲ್ತ ಒಂಜಿ ಬೇಲೆ ಮಲ್ಪೆರ ಅವಳೆಜ್ಜಿ ಒಂಜಿ ಎತ್ತೇರು ಯಾನ್ ಬತ್ತದ ಬೇಕಲಕ್ಬೇಕು ಏನ್ ಬತ್ತು ಜಂಡ ಪಾನೋಡಿಂದೇ ಇಜ್ಜಿ ಮೂಜರೆ 4 ಗಂಟೆ ಪೂರ ಹಾಕೊಂಡು ಲಕ್ಕನಗ ಬುಕ್ಕ ಪೋಪಣ ಅರ್ಜೆಂಟ್ ಅತಿ ಬತ್ತನೇ ಹೇಗಿದ್ದೆ ಅವನು ಯಾನು ಬೇಲೆ ಬಿಡ್ಪದ ನೀವು ಬರ್ತದೆ ಎಂಕ ಆಪುಜಿ ಈರ್ನ ಕಿರಿಕಿರಿ ಎಂಕ ಬೇಲೆ ಅನ್ಪೆರನೆ ಆಪುಜಿ ಎಂಕ ಎಡ್ಡೆ ಸಮಾಧಾನ ಕುಳ್ಳುದ ಬೇಲೆ ಅನ್ಕೊಡು ಈರ್ದಾಯ್ತು ಇಂಚ ಕಿರಿಕಿರಿ ಅನ್ಕೊಂಡೆ ಅವು ಸರಿ ಬೇರೆ ಬಿಡ್ಬಣ ವಿಷಯವತ್ತು ಇರ್ನತೈವ ಸಂಬಳ ಚಾಯೆ ಮನಸ್ಸು ಇಂದುವರ ಯಾನು ಕೊರಪೆ ಎಂದು ಬಂದು ಬೇತೆ ಓ ಮೂಜಿಗಸ್ತೇನಿಕ್ ಕೊರ್ವೆ ಈತ ಮುಟ್ಟ ಇಂಕ 250 ಸಂಬಳ 10 ಗಂಟೆಗೆ ಚಾಯೆ ಮಧ್ಯಾಹ್ನ ಮನಸ್ಸು ಅಂತ ಒಂಜಿ ಮೂಜಿ ಕಾಸ್ತಾಯಿ ಕೊಡೋದಿತ್ತೆ ನನ ಎಂಕ ಬೇತೆ ಒಂಜಿ ಮೂಜಿ ಕಾಸ್ತಾಯಿ ತಿಕ್ಕಾಯೇನಾ Burning shit up. DPGC, my